ನನ್ನ ಎಂಕಲ್ನ ಮಡ್ಡಿ ಮೇದ ಪ್ರಿಪರೇಷನ್ ವಿಡಿಯೋ ಬರೋ ಒಂದು ನನ್ನ ನನ್ನ ಬಸಲೆ ಗಿಸಲೆ ಪೂರ ಗುಡಿಕಿ ಬಾಡು ನನ್ನ ಇಶ್ಯೂ ಐಶುನ ಹೋಯ್ತ ಇನ್ವಿಟೇಷನ್ ಕಾರ್ಡ್ ಮದಿ ಮೇದ ಇನ್ವಿಟೇಷನ್ ಕಾರ್ಡ್ ಬುಕ್ಕ ದಾದ ಮದಿ ಮೇದ ಅಯ್ಯೋ ಎಂಕ್ ನಾಚಿಗೆ ಆಪುಂಡು ಅಯ್ಯೇ ಕಣ್ಣನೆ ಪರ್ದು ಬರ್ಪೇನಿ ಇಲ್ಲಾಗ ಪರ್ದು ಬನ್ನ ಬುಡದಿ ಮಂಗೆ ಮಲ್ಪರ್ದ ಅದನ್ಲ ಕಂತು ಕೊಡ್ಪೀನಿ ಬುಡದಿಗ್ ಸೀರಿಯಲ್ ದ ಮರ್ಲು ಮಗಕ್ ಓದ್ಪಾರೆ ಪುರ್ಸೋತಿ ಇಜ್ಜಿ ಎಂಕಿತ ಕೆಲವು ಕಡೆ ಕಮೆಂಟ್ ಮಲ್ಪುವೇರ್ ಏನ್ ಮರ ಜೋಕ್ಲಾಟಿಗೆ ಮಲ್ಪುನು ಮದ್ಮೆ ಪ್ರಾಯ ಆತನ ಅಂತ ಅಂದ್ ಯಾನ್ ಜೋಕ್ಲಾಟಿಗೆ ಮಲ್ಪುಂಡು ಆಯ ನೋಡಿ ಜೋಕುಲ್ ಆದ ಅದು ಯಾನ್ಲ ಜೋಕುಲೇ ಅದ್ಬೋದು ತಪ್ಪು ನಮ್ಮಡನೆ ಉಂಟು ಪ್ಯಾರೆಂಟ್ಸ್ ನಕುಲು ಕರೆಕ್ಟ್ ಆದಿತ್ತೆರಡ ಜೋಕುಲ್ 100% ಕರೆಕ್ಟ್ ಆದಿಪ್ಪುವೇರ್ ಮದಿ ಮೇಡದ ದುಂಬೆ ಎನ್ನ ಮೆಗ್ಗೆ ಇಂಚ ಒಲ್ಲೆ ಆಲ್ ನೊಟ್ಟುಗು ಸೊ ಐಟ್ ನಮ ಜಡ್ಜ್ ಮಲ್ಪುಡು ಆಲ್ ಎಂಚಿನ ಕ್ಯಾರೆಕ್ಟರ್ ಆಲ್ನ ಬಂದ್ ಸೊ ಐತ ಮಿತ್ತಿ ಅಂದ ಆಲ ಪೊಕ ಪಾತ್ಯಾರೆ ಪೊಪ್ಪುಜಿ ಡಿಂಗೋ ತಿನ್ಪಿನ ಡಿಂಗೋ ಭಟ್ರತ್ತು ಬಿಂಗೋ ತಿಂದು ಪೂಕಿ ಉರ್ಬಿನ ಭಟ್ರಿಗೆ ಜೈ ಹರೇ ರಾಮ್ ಹರೇ ಕೃಷ್ಣ ಹರೇ ರಾಮ್ ಹರೇ ಕೃಷ್ಣ ಸೊ ನಮ್ಮ ಇನಿ 3 ಜನ ಇಂಚ ಕುಲ್ಲುದ ಬಂಡ ನಿಕಲೆಪುರ ದಾದಾಂಡ್ಲ ಗೊತ್ತಾವಡಿನಿ ದಾದ ಡೇ ಪಂತೆ ಇನಿ ಓಡೆ ಈ ಪಂಚಾಯತಿ ಕಟ್ಟೆ ಡೇ ಅತ್ತೆ ಇನಿ ವೆಡ್ನೆಸ್ಡೇ ಸೊ ಇನಿ ಎಂಕುಲ್ ಪೂರ ಪಂಚಾಯತಿ ಕಟ್ಟೆ ಮಲ್ಪುಗ ಇನಿ ಒಂಜಿ ಮಲ್ತ್ ಬುಡ್ಕ ಪಂದ್ ಕುಲ್ದ ಸೊ ಇಂತೆ ಮಲ್ಪಂದೆ ದಲ ಒಂಜರ ತಿಂಗೊಲ ಆಂಡ್ ಒಂಜರ 2 ತಿಂಗೊಲೆ ಆಂಡ್ ದಾಯ ಪಂಡ ಡೆಕ್ಕೆ ಬಲಿ ಇತ್ತುಂಡು ಬೊಕ್ಕ ಊರ್ದ ಉತ್ಸವ ಪಡುಬಿದ್ರಿ ಉತ್ಸವ ಗೆಜ್ಜನ ಬೈದಾರ್ ಗೊತ್ತಿಜ್ಜಿ ಕೆಲವರು ತಿಕ್ಕದೇರು ಪಾತೆರ್ದೇರು ಮೋಲಿತ್ತು ಜೋಲ್ ಉತ್ಸವಗ್ ಸೊ ಅಂಚ ಉತ್ಸವ ಡೆಕ್ಕೆ ಬಲಿ ಫುಲ್ ಆಯ್ತ ಗೌಜಿ ಆಂಡ್ ಅಂಚ ವಿಡಿಯೋ ಪುರ ಮಲ್ಪರೆ ಆತು ಪುರ್ಸೋತ್ ಆತುಜಿ ಸೊ ಇನಿತ ನಮ್ಮ ಕೆಲವೊಂಜಿ ವಿಷಯದ ಬಗ್ಗೆ ಪಾತೆರೆಗುಂಡು ಬೊಕ ಕೆಲವೊಂಜಿ ರಿವೀಲ್ ಮಲ್ಪರೆಲ್ಲ ಉಂಡೇನಿ ಅವು ರಿವೀಲ್ ಮಲ್ಪರೆಗ್ ದಾದ ಪಂಡ ಬೊಕ್ಕ ಬನ್ಪ ಅದ ಫಸ್ಟ್ ಕೆಲವೊಂಜಿ ಮೆಸೇಜಸ್ ಅನ್ ಪುರ ಇನಿ ರಿವೀಲ್ ಮಲ್ಪಕ ಫಸ್ಟ್ ಅದು ದಾದ ಪನ್ಪಿನ್ ಪಂಡ ಮೊರನಿ ಒಂಜಿ ಎಂಕುಲು ಕಾಮಿಡಿ ವಿತ್ ಒಂಜಿ ಎಡ್ಡೆ ಯೂಸ್ಫುಲ್ ಮೆಸೇಜ್ ದ ಒಂಜಿ ಕಾಮಿಡಿ ವಿಡಿಯೋ ಮಲ್ದಿತ್ತ ಐಟ್ ಆಕ್ಚುಲಿ ಕಾಮಿಡಿ ಉಂಡು ಅಂಡ್ ಬೊಕ್ಕ ಕರೆಕ್ಟ್ ಆದ ಐಟ್ ತೂವರೆ ಪೋಂಡ ಕಾಮಿಡಿ ರೀತಿಡೆ ತೂಪಿನ ಕಲೆಗ ಒಂದೊಂಜಿ ಕಾಮಿಡಿ ವಿಡಿಯೋ ಪಂತೋಜುಂಡು ಬಟ್ ಕರೆಕ್ಟ್ ಥಿಂಕ್ ಮಲ್ತದ ಇಂಟೆಲಿಜೆನ್ಸ್ ಎಡ್ ತೂಂಡ ಐಟ್ ಒಂಜಿ ಕ್ಲೀನ್ ಆಯ್ನ ಮೆಸೇಜ್ ಉಂಡು ಎಂಕ ಯಾನವ್ ಮೆಸೇಜ್ ದಾದ ಪಂದ್ ಕಮೆಂಟ್ ಮಲ್ಪಲೆ ಪಂದಿತ್ತ ಐಟ್ ಹೆಚ್ಚಿನ ಜನ ಅವೇನ್ ಮಲ್ದಿಜಾರ ಒಂಜಿ 2 ಜನ ಯಾಂತಿ ಯಾತೆ ಒಂಜಿ 2 ಜನ ಕರೆಕ್ಟ್ ಕಮೆಂಟ್ ಕೊಡ್ತೇರ ಐಕ್ ಅದ್ ನಿಜವಾದ್ಲ ಆನ್ಸರ್ ದಾದ ಪಂಡ ಎಂಕುಲ್ ಅವೇನ್ ಒಂಜಿ ಕಾಮಿಡಿ ರೀತಿ ತೋಪಾಯನಿ ಕಲೆಪುರ ದಾದ ಪಂಡ ಹೆಚ್ಚಿನ ಇಲ್ಲಾಡ್ ಇಪ್ಪರೆಯೋ ಹೆಚ್ಚಿನ ಇಲ್ಲಾಡ್ ಕೆಲವು ಕಡೆಟ್ ಪುರ ಇಂಚ ಖಂಡನೆ ಪರ್ದ್ ಬರ್ಪಿನ್ ಇಲ್ಲಾಗ್ ಪರ್ದ್ ಬನ್ನಗ ಬುಡೆದಿನ್ ಮಂಗೆ ಬುಡೆದಿನ ನೆರ್ಪೋಲು ಬಂದ್ ಮಂಗೆ ಮಲ್ಪರೆಗ್ ಒಂಜಿ ದಾದಾಂಡ್ಲ ಪತಾರ್ಪಿನ್ ಬುಡೆದಿಗ್ ಮಂಗೆ ಮಲ್ಪರೆ ಬಂದ್ ಅಡೆ ಬುಡೆದಿ ಮಂಗೆ ಆಪೋಲು ಬುಡೆದಿ ಖಾಲಿ ಸೀರಿಯಲ್ ದನೇ ಮಂಡೇಡ್ ಇತ್ತೆದ ಪುರ ಇಲ್ಲಾಡ್ ಪೊಂಜೋಲ್ ಪುರ ಹೈಯೆಸ್ಟ್ ಸೀರಿಯಲ್ ಲವರ್ಸ್ ನಕುಲ ಮಸ್ತ್ ಜನಲ್ ಐಕೆ 4 ತಿಂಗಳು ಒಂಜಿ ಸೀರಿಯಲ್ ಒಡೆ ಮುಟ್ಟ ಪಂಡ ಎಂಡ ಅವಡ್ದುಮ್ ಕುಡೊಂಜಿ ಬತ್ತಾಪುಂಡು ಐಕೆ ಅಕುಲ್ಲ ಸ್ಪೀಡ್ ಉಲ್ಲೆರ್ ದಾಯ್ ಪಂಡ ತೂಪಿನ ಅಕುಲ್ ಮಸ್ತ್ ಜನ ಉಲ್ಲೆರ್ ಸೊ ತೂಪಿನಗ್ ದಾಲ ಇಜ್ಜಿ ಅಂಡ್ ಅಂಚೆನೆ ಎಕ್ಸಾಮ್ ಟೈಮ್ಸ್ ಪಂದ್ ಬನ್ನಗ ಐತ ಎನ್ನ ಮೆಗ್ಗೆಗ್ಲ ಎಕ್ಸಾಮ್ ಆಯ್ನ ಮುಗಿಂಡಿತ್ತೆ ಸೊ ಎಕ್ಸಾಮ್ ಟೈಮ್ಸ್ ಪಂದ್ ಬನ್ನಗ ಒಂಚೂರ್ ಅವೆನ್ ಪೂರ ಅವಾಯ್ಡ್ ಮಲ್ಪಲೆ ದಾಯಗ್ ಮನದಾನಿ ಕಾಂಡೆ ಜೋಕುಲು ಶಾಲೆ ಪೋಯ್ ಬೊಕ್ಕ ಹೈಲೈಟ್ಸ್ ಪಾಡುವೆರ್ ಕುಡರ ಅವೆನ್ ತೂಲೆ ತೊಂದರೆ ಇಜ್ಜಿ ಪೂರಲ ಪಾಡುವೆರ್ ಸೊ ಒಂದಿಜ್ಜಿನ ದಾದಾಪುನ್ ಬಂಡ ಎಂಕುಲ್ ಏನ ಮಲ್ದಿತ್ತ ವಿಡಿಯೋಡು ಸೇಮ್ ಐತ ಲೆಕ್ಕನೆ ಆಪುಂಡು ನಿಕಲ್ನ ಲೈಫ್ ಲ ಏನ ಪಂಡ ಕಣ್ಣನೆ ಪರ್ದು ಬರ್ಪಿನಿ ಇಲ್ಲಾಗ ಪರ್ದು ಬನ್ನ ಬುಡೆದಿ ಮಂಗೆ ಮಲ್ಪರ್ದ ಅದನ್ಲ ಕಂತು ಕೊಡ್ಪಿನಿ ಬುಡೆದಿಗ್ ಸೀರಿಯಲ್ ದ ಮರ್ಲು ಮಗಕ್ ಓದ್ಪಾರೆ ಪುರ್ಸೋತಿಜ್ಜಿ ಕಡೆಕ್ ಮಗೆ ಏನ ಮಲ್ಪೆ ಅಮ್ಮೇರ್ ಟೈಟ್ ಆದ್ ಬೂಡ್ದೇರು ಕಡೆಕ್ ಮಗೆದಾದ ಮಲ್ಪೆ ಅಮ್ಮೇರ್ ನಮ್ಮೆಲ್ಲ ಮೊಬೈಲ್ ಗೆಪ್ಪೆ ರೂಮ್ ಪೋದು ಓದೊಂದುಲ್ಲೆ ಪನ್ಪಿಲ್ಲಕ್ಕೆ ಆಕ್ಷನ್ ಮಲ್ತನ್ ಮೊಬೈಲ್ ತೂ ಅನ್ಕುದೊಂಬೆ ಎಕ್ಸಾಮ್ ಉಡ್ ಪೋನಾಗ ದಾಲ ಎಪ್ಪುಜಿ ಒಕ್ಕ ಅವು ಆಪುಂಡು ಮಾತೆರ್ನ ಲೈಫ್ ಉಡ್ಲ ಆತೆ ಆಪಿನ್ ಬೊಕ್ಕ ನಿಕುಲು ಇಲ್ಲ ಬತ್ತದ ನಾಲ್ಪೆಟ್ ದರ್ತದ ಓದುಂಬೆ ನಿಕ್ ಓದರೆ ಬಂಡ ಓದರೆ ಆಪುಜಿ ನಿಕ್ ತಿರ್ಗರೆ ಪೋರೆಗ ಆಪುಂಡು ಪಂಡ ದಾಲ ಪ್ರಯೋಜನ ಇಜ್ಜಿ ಇತ್ತ ಎನ್ನ ಮೆಗ್ಗೆನ್ ಬನ್ಪಿನಿ ಮೊರನೆ ಒಂಜಿ ಮೆಗ್ಗೆ ಕಮೆಂಟ್ ಬೈದಿತ್ತ ಎನ್ನ ದಾದ ಪಂಡ ಆಯ ನನ್ಲ ಜೋಕುಲ್ ಲೆಕ್ಕ ಒಲ್ಲೆ ಅಂದ್ ದಾಯ ಪಂಡ ಆಯ ದುಂಬುಡ್ ದಿಂಚಿಲ ಆಯನ್ ಯಾನೆ ತೂವೊಂದಿನಿ ಎನ್ನ ಮೆಗ್ಗೆನ್ ಸೊ ಆಯಗ್ ಏನ ಪಂಡ ನನ್ಲ ಏನ ಪಂಡ ಆಯಗ್ ಒಂಜಿ ಸೀರಿಯಸ್ನೆಸ್ ಪನ್ಪಿನ ಇತ್ತೆ ಮಾತೆರ್ನ ಇಲ್ಲಾಡ್ ಒಂಜಿ ಎರಾಂಡ್ಲ ಒಂಜಿ ಜೋರ್ ದಕ್ಲಿಪ್ಪರ್ ಇತ್ತೆ ಇಲ್ಲಾಡ್ ಪೊಪ್ಪ ಇಲ್ಲಾಡ್ ಒಡೆಲ್ಲ ಬೆಂಡ್ರೆ ಪೊಪ್ಪಿನಿ ಬೆಂಡ್ರೆ ಬತ್ತ ಪೊಪ್ಪ ಅಮ್ಮನ ಲಡಾಯ ಒಂದೇ ಎಪ್ಪುಂಡು ಜೋಕುಲು ಅವೆನ್ ತೂ ಒಂದೇ ಎಪ್ಪುವೆರ್ ಜೋಕುಲೆಗ್ ಬ್ಯಾಡ್ ಹ್ಯಾಬಿಟ್ಸ್ ಪೂರ ಕಲ್ಪುನೆ ಜೋಕುಲು ನಮ್ಮ ಇಲ್ಲಾರ್ದ
ಆತರನಿ ನಮ ಇಲ್ಲಡ್ ಅವು ಒಂಜಿ ಬಂದ್ ಬೊಚ್ಚನ್ನ ನೆರ್ಪ ಅವೇ ಜೋಕುಲ್ನ ಬೈಡ್ಲ ಅವೇ ಬರ್ಪೇನಿ ಬಟ್ ಎನ್ನ ಮೆಗ್ಗಿದಾದ ಪಂಡ ಎಲ್ಲೇ ದಿಂಚಿಲದ ಪಂಡ ಅಯ್ಯ ನಮ್ಮ ದೂರ ಉಳ್ಳೇರು ಪೊಪ್ಪ ಎತ್ ಬೋಡು ಆ ಪೊಪ್ಪ ಪಂಡ ಮೂಕಿಡ್ ತೂಂದೇರು ಅಂಡ ಪೊಪ್ಪಗ್ಲ ತೀರೊಂದಿತ್ತಜಿ ಮಸ್ತ್ ಅಂಡ್ ఆయన ಏನ ಪಂಡ ಅದಾಗಿಡ್ ದಿಂಚಿ ಯಾನ್ ಏತ್ ಮಲ್ಲ ಆಯಂಡಲ ಅಂಚ ವಿಷಯ ಬೊಕ್ಕ ಆಯ್ ನಿಜವಾದ ಪನೋಡ ಅಂಡ ಸೀರಿಯಸ್ ಆದುಲ್ಲೆ ಆಯ್ ಓದಿನ ಟೈಮ್ ರಿಯಲ್ ಕರೆಕ್ಟ್ ಓದುವೆ ಓದೋನ ಟೈಮ್ ಓದುವೆ ಗೊಬ್ಬರೆ ಪೋಪಿನ ಟೈಮ್ ಗೊಬ್ಬರೆ ಪೋಪೆ ಹಾಗೆ ಅಂದ ದಾಲ ಪನೋಡ್ ಬಂದೇಚ್ ಅಂದ್ರೆ ನಮ್ಮ ಜೋಕ್ಲೆನ್ ಕಿನ್ನೀರ್ ದಿಂಚೆ ಕರೆಕ್ಟ್ ಮಲ್ತಂಡ ಆ ಕಲೆಗೆ ಅರ್ಥ ಆಪುಂಡ್ ನಮ್ಮ ವಾವಾ ಟೈಮ್ಗೆ ಏನೇನು ಮಲ್ಪೋಡು ಬಂದ್ ಅಂಚ ಪಂದ್ ಜೋಕ್ಲೆಗ್ ಹಾಕರೆಗ್ ಫೋರ್ಸ್ ಮಲ್ಪರೆ ಪೂರ ಪೋಡ್ಚ್ ಇಲ್ಲಾಡ್ ನಿಕುಲ್ ಕರೆಕ್ಟ್ ಇಪ್ಲೆ ಜೋಕುಲ್ಲ ಕರೆಕ್ಟ್ ಇಪ್ಲೆ ಅತ ವಯಸ್ಸು ಅಂದ್ ಮೂಲೆಗ್ಲ ಯಾನ್ ಇತ್ತೇನೆ ಪಂದ್ ಕೊರ್ಪಿನಿ ಫ್ಯೂಚರ್ ಪನ್ನೋಡು ಪಂತಿಜ್ಜಿ ಫ್ಯೂಚರ್ ಟ್ರೈನಿಂಗ್ ಮಾಡತ್ತೆ ಯಾನ್ ಅಂಚ ಇಜ್ಜಿ ಹಾ ಸೊ ಇತ್ತ ಒಂದೊಂಜಿ ಮೆಸೇಜ್ ಗೊತ್ತಾಂಡತೆ ಆ ಒಂಜಿ ಎಂಕಲ್ನ ವಿಡಿಯೋ ದಾದ ಮೆಸೇಜ್ ಇತ್ತಂಡ್ ಪಂದ್ ಸೊ ನಮ್ಮ ನೆಕ್ಸ್ಟ್ ಟಾಪಿಕ್ ಬರ್ಕ ಒಂಜಿ ಕ್ಲಿಯರ್ ಆಂಡತ ಸೊ 2-3 ಜನ ಕರೆಕ್ಟ್ ಆನ್ಸರ್ ಕೊಡ್ತಾರೆ ಅಕಲೆಗ್ ಅಕುಲ್ ಮಸ್ತ್ ಕ್ಲಿಯರ್ ಅದು ಒಬ್ಸರ್ವ್ ಮಲ್ದೇರ್ ತೋಜೋಡು ಸೊ ನಮ್ಮ ನೆಕ್ಸ್ಟ್ ಟಾಪಿಕ್ ಪುಂಡ ರಡ್ಡನೆ ಪಾಯಿಂಟ್ ಮೋಲೆಗ್ ಅವು ಇತ್ತೆ ಒಂಜಿ ತಿಂಗೊಲ್ ದುಂಬು ವೈದಿನ ಕಮೆಂಟ್ ಬಟ್ ನಮ್ಮ ಪಂಚಾಯತಿ ಕಟ್ಟೆ ಮಲ್ದಿತ್ತು ಚಾ ಸೊ ಐಕೆ ಎಂಕುಲ್ ಇತ್ತೆ ರಿವೀಲ್ ಮಲ್ತೊಂದುಲ್ಲ ಅವೇನು ಕಮೆಂಟ್ ಮಾರೆ ಆ ಕಮೆಂಟ್ ದಾದ ಪಂಡ ನಯನ ಭಂಡಾರಿ ಬಂದೊಂಜಿ ಕಮೆಂಟ್ ಬರ್ದೇರ ಆರ್ ಏನು ಪಂಡ ಏನ್ ಹುಡುಗಿ ಅಂತ ಮದುವೆ ಆಗ್ತೀರಾ ದೇವಾ ಪಂದ್ ಕೇಂದೇರ್ ಏರೆಗ್ ಮೋಲೆಗ್ ಎಂಕತ್ ಸೊ ಯಾನ್ ಸೇಫ್ ನೆಟ್ ಎಂಕ್ ದಾಲ ಕೇಂದ್ರ ಸೊ ಇತ್ತ ಆಲೆ ಕೇಂದೇರ್ ಸೊ ನೆಕ್ ಎಡ್ಡೆ ಉತ್ತರ ಇತ್ತೆ ಯಾನ್ ಇಲ್ಲ ಡಿಪ್ಪುಜಿ ಬುಡ್ಲೆ ಮೂಲಿತ್ತ ಇಲ್ಲ ಬತ್ತಡಲ್ಲ ಕೆಲಸತಿ ವಿಡಿಯೋ ಮಲ್ಪರ ಇಲ್ಲ ಬತ್ತೊಡದ ಯಾನ್ ಹೆಚ್ಚಿನ ಟೈಮ್ ಇಲ್ಲ ಡಿಪ್ಪುಜಿ ಯಾನ್ ಡೆಕೋರೇಷನ್ ಅವನ್ ಪಂದೆ ಬಿಸಿ ಇಪ್ಪ ಅಂಡ್ ಆಲ್ ಇಪ್ಪುನು ಹೆಚ್ಚಾದ ಎನ್ನ ಮೆಗ್ಗ್ಯನೊಟ್ಟಿಗೆ ಅಂಡ ಸೊ ಏನ ಮೆಗ್ಗೆಡಗೆ ಏನ್ಗ ಅಕ್ಕ ಎಂಚಿನ ಆಲ್ ಪಂದ್ ಓಕೆನಾ ಪನ್ಪತ ಇದ್ನು ಅಕ್ಕನ ಅಕ್ಕನ ಕ್ಯಾರೆಕ್ಟರ್ ಅವೇನ್ ಪೂರ ಈ ಪನ್ನು ಎಂಕಿತ್ತ ನೆರ್ಪೆರ್ ಪಂಡ ಅಕ್ಕ ಒಂಜಿ ಮಲ್ಲ ಕ್ಯಾರೆಕ್ಟರ್ ಪಂಡ ಎಡ್ಡ ಕ್ಯಾರೆಕ್ಟರ್ ಅಕ್ಕೆರ್ತೇನು ಮಸ್ತ್ ಕಲ್ತದೆ ಕ್ಲೀನಿನೆಸ್ ದಿನಾಲ ಬರ್ನಾಗ ಕೈ ಕಾಲ್ ಜಕ್ಕೊಂತಿತ್ತರಿ ಅಕ್ಕುಲ್ ಎಂಕ್ ನೆರ್ತ್ ಕೈ ಕಾಲ್ ಜಕ್ಕೊಡು ಕ್ಲೀನ್ ಆ ತಿಪ್ಪೊಡು ಇಲ್ಲಡ ಅಂತ ಬರ್ನ ಪೂರ ಮಸ್ತ್ ಎಡ್ಡಕ್ ಬೆತ್ತೆ ಬಟ್ಟೆ ಎಂಕೇನಾಗ ಪೂರ ತಿಂಡಿ ಪೂರ ಅಂತ ಕೊಲ್ತಾರೆ ಇಷ್ಟಪ್ನ ಅಪ್ಪ ಈ ಪಂಪುಡ ನಿನ್ನ ಅಕ್ಕ ಪೊರ್ಲುಡ್ ಸೂಪೇರ್ ಆ ಸುವೆ ಇನ್ನೊಟ್ಟು ಗೊಬ್ಬು ಏರು ಆ ಅಕ್ಕೆ ಗೊಬ್ಬರ ಬರ್ಪುರಿ ಅಲ್ಲೆಲ್ಲ ಗೊಬ್ಬರ ಎಡ್ಡೆಡ್ ಪುರ್ತು ಕೊರ್ಪುಜ್ಜಿ ಸೊ ಅಪ್ಪ ಇಡಕೋ ನಾನು ಏನ್ ಪಾತೆ ಅದಕ್ಕೆ ಮಾತಾಡಿ ಗಿಟ್ಲಾಗ ಕೊರ್ಲಿ ಸೊ ಎನ್ನ ಮೆಗ್ಗೆ ಆವಡ್ ಇತ್ತೆ ಎಂಚ ಪಂಡ ಇತ್ತೆ ಮದಿಮೆ ಆವಡ್ ದುಂಬು ಇತ್ತೆದ ಪುರ ಪೊಂಜೋಲ್ ಪುರ ಇಲ್ಲಾಗ ಮದಿಮೆ ಆದ್ ಬನ್ನಗ ಐ ಮೀನ್ ಪೊಣ್ಣುಲ್ ಪುರ ಮದಿಮೆ ಆದ್ ಇಲ್ಲ ಬನ್ನಗ ಕೆಲವರು ಇಲ್ಲಾಡ್ ಮದಿಮೆ ಆದ್ ಕೊರ್ನಗನೆ ತೂಪೇರ್ ಜಾಯಿಂಟ್ ಫ್ಯಾಮಿಲಿಯಾ ಅಕಲೆಗ್ 8 ಜನ ಉಲ್ಲೇರ್ ಇಲ್ಲಾಡ್ ಮಾಮ ಮಾಮಿನ ಕಿರಿಕಿರಿ ಉಂಡ ಪಂದ್ ಪೂರ ತೂದು ರಿಜೆಕ್ಟ್ ಮಲ್ಪುನಕುಲ್ಲ ಹೆಚ್ಚಿನ ಜನಕುಲು ಉಲ್ಲೇರ್ ಆಂಡ ಮದಿಮೆ ಆವಡ್ ದುಂಬೆ ಎನ್ನ ಮೆಗ್ಗೆ ಇತ್ತೆ ಮಸ್ತ್ ಅಟ್ಯಾಚ್ ಆದುಲ್ಲೆ ಮೋಲ್ಡ ಸೊ ಮುಕುಲಿರ್ ಮಸ್ತ್ ಫ್ರೀಲಿ ಉಲ್ಲೇರ್ ದಾಯ ಪಂಡ ಯಾನಿಲ್ಲ ಡಿಪ್ಪುಜಿ ಸೊ ಮುಕುಲಿರ್ ಬೇರೆ ಪಂಡ ಎಂಚ ಪಂಡ ಆಯ್ ಉಂಬೆಗ್ಲ ಮೂಲೆಗ್ಲ ನೆರ್ಪಿ ಮೂಲ ಆಯಗ್ಲ ನೆರ್ಪೇರ್ ಇರುವೆರ್ಲ ಹಾಕೊಂಬೇರ್ ಪುರ ಸಾರಿ ಪೆಟ್ಟ ಪುಡು ಗೊಬ್ಬು ಏರು ಪತ್ತು ಏರು ಪೂರ ಅಂಚ ಬಂದ್ ದಾಲ ಐಟ್ ಉಂದಿಜಿ ಪಂಡ ಲಡಾಯಿ ಮಲ್ತೊಂಬೋಪಿನಿ ಅಂಚ ಮೋಲ್ ಪೊರ್ಲೋಡ್ ತೂವೊಂದೊಂದುಲ್ಲ ಹೆಣ್ಣ ಮೆಗ್ಗ್ಯಾನ್ ಸೊ ಯಾನ್ ಜಸ್ಟ್ ಮೊಲೆನ್ ಜಡ್ಜ್ ಮಲ್ಪುನ ಎಂಚ ಪಂಡ ಖಾಲಿ ಒಂದೊಂಜೇ ವಿಷಯ ಬೊಕದ ಯಾನ್ ದಾಲ ಪಾತೆರೆ ನೆಟ್ ಒಂಜೈತೆ ನಮ್ಮ ಮಾತೆರ್ಲ ಏನ್ ನೋಡಿತ್ತು ಮದಿಮೆಡ್ದು ದುಂಬೆ ಎನ್ನ ಮೆಗ್ಗೆ ಇಂಚ ಒಲ್ಲೆ ಆಲ್ ನೊಟ್ಟುಗು ಸೊ ಐಟ್ ನಮ್ಮ ಜಡ್ಜ್ ಮಲ್ಪುಡ ಆಲ್ ಎಂಚಿನ ಕ್ಯಾರೆಕ್ಟರ್ ಆಲ್ನ ಪಂದ್ ಸೊ ಐತ ಮಿತ್ತಿ ಯಾನ್ ದಾಲ ಬೊಕ ಪಾತೆರೆ ಪೊಪ್ಪುಜಿ ಸೊ ನಮ್ಮ ನನ್ನ ನೆಕ್ಸ್ಟ್ ಟಾಪಿಕ್ ಬರ್ಕ ಮೇರ್ ಆಶಾ ಕೋಟಿ ಅನ್ ಪಂದ್ ಮೂಜಿ ವಾರದ್ ಪಿರಾ ಒಂಜಿ ಕಮೆಂಟ್ ಪಾಡ್ದೇರ್ ವಿನಿಶಿಗೆ ಹಲಸಿನ ಬೀಜ ಕೊಡ್ಬೇಡಿ ಸ್ಕೂಲ್ ಅಲ್ಲಿ ಬಾಂಬು ಹೊಡಿಬಹುದು ಮತ್ತೆ ಪಾಪ ಟೀಚರ್ ಸ್ಟೂಡೆಂಟ್ ಅವಸ್ಥೆ ಅವನಿಗೆ ಹಲಸಿನ ಬೀಜ ಕೊಟ್ರೆ ಅಂತ ಅಲ್ಲ ಬಾಂಬ್ ಬಿಡುದು ಇಲ್ಲದ್ರೂ ಬಾಂಬ್ ಬಿಡ್ತೇವೆ ಜಿಂಡಲ್ಲ ಮಾತಾಡಿದ್ದೆ ಅತ್ತಿತ್ತೆ ಅಕ್ಕ ಒಂಜಿ ಪನೀರ್ ಅವು ಏರ್ಲ ನಂಬಡವೆ ಅಕುಲ್ ಪೂರ ಸುಳ್ಳೆ ಬಂದ್ಪುನ ಆತೆ ಪಾತೆರೆ ನಾನು ಅತ್ತು ಉಂಡತ್ತೆ ಏಲ ಅಂಚ ಎನ್ನರೆ ಪೋಡಿ ಏನ್ ತಿನ್ನಾನೆ ಲೆಕ್ಕ
ಬೊಕ್ಕದ ಅವಲ ಏನ ಅಂಗಡಿದ ಪೂರ ತಿನ್ಪುರಿ ಎಂಕೆನ ಮೂಲೆ ಮರ ಉಂಡು ಎಂಕುಲು ಅಲ್ತಿರ್ತೆ ತಿನ್ನ ಎವ್ಲ ಪಾಯ್ಸನ್ ಸೊ ಇತ್ತೆ ಮೋಲ್ ಪನ್ಲೆಕ್ಕ ಒಂಜಿ ಪಾಯಿಂಟ್ ಕರೆಕ್ಟ್ ದಾದ ಪಂಡ ಆಯ್ ಕಾಲ ಇಲ್ಲಡ್ ಹಲಸಿನ ಬೀಜ ತಿಂಡ ಮಾತ್ರ ಅದು ಪೂಕಿ ಉಡ್ಪಿನಿ ಆಯ್ ಶಾಲೆಡ್ ಆಯ್ ಏನಟ ಇಲ್ಲಡ್ ಬತ್ ಪನ್ಪಿನ ಉಂಡು ಕೆಲಸತಿ ಅಣ್ಣ ಯಾನ್ ಏತ್ ಕಂಟ್ರೋಲ್ ಮಾಡ್ತೀನಲ್ಲ ಆ ಪೂಜಿ ಏನಟ ಯಾನ ಬಿಂಗು ತಿಂತಿಂಡಲ್ಲ ಬಿಂಗೋ ಬಿಂಗೋ ತಿಂಪಿನ ಡಿಂಗೋ ಭಟ್ರತ್ ಬಿಂಗೋ ತಿಂದು ಪೂಕಿ ಉಡ್ಪಿನ ಭಟ್ರಿಗೆ ಜೈ ಕಾಮಿಡಿ ಅವು ಸೊ ಇಜ್ಜಾವೆ ಅಂಚದಲ್ಲ ಪೂಕಿ ಬುಡ್ಪುಜಿ ಐ ಎಡ್ಡೆ ಜನ ಸರಿ ಅವನೊಂದು ಕಾಮಿಡಿ ಬೈದಿನ ಪನ್ನಿ ನೆಕ್ಸ್ಟ್ ಬರ್ಕ ನಮ್ಮ ಸೋನಿ ಸ್ಮಾರ್ಟ್ ಪಂದ್ ಆರ್ ರಡ್ಡು ಅರಪಿರ ಒಂಜಿ ಎನ್ನ ಹೋಮ್ ಟೂರ್ ದ ವಿಡಿಯೋಗು ಕಮೆಂಟ್ ಮಲ್ದಿತ್ತಾರೆ. ಹೆಲೋ, ಐ ಆಸ್ಕ್ ಯುವರ್ ಸ್ಟೋನ್ ಪಿಲ್ಲರ್ ಡಿಸೈನರ್ ಕಾಂಟ್ಯಾಕ್ಟ್ ನಂಬರ್ ಯು ನೆವರ್ ಪ್ರೊವೈಡೆಡ್ ಅಂತ. ಸೊ ಯಾನ್ ಸತ್ಯ ಅನ್ಪುಂಡ ಯಾನ್ ಒಂದು ಪುರ ಕಮೆಂಟ್ ನಿಜವಾದ್ಲ ಯಾನ್ ಓದರೆ ಕುಲ್ಲಿನೇ ಇನಿ ಕಾಂಡ ಸತ್ಯಗ್ಲ ಒಡೆ ಮುಟ್ಟ ಬಂಡ ಕಮೆಂಟ್ ಅದ್ ಮೊಬೈಲ್ ತುವರೆಗೆ ಪುರ್ಸೋದಿತ್ತು ಜೀತ ದಿನ ಮೊರೆಂತುಲು 23 ತಾರೀಕು ಮುಟ್ಟ ಎಂಕನ ಜಾತ್ರೆ ಅಂಡ್ 15 ತಾರೀಕು 16 ತಾರೀಕು ಮುಟ್ಟ ಡೆಕ್ಕೆ ಬಲ್ಲಿ ಅಂಡ್ ಸೊ ಪುರ್ಸೋತೆ ಇಜ್ಜಿ ಕಮೆಂಟ್ ತುವರೆ ಸೊ ಏರ್ಲ ಬೇಜಾರ್ ಮಲ್ಪೊಡ್ಚಿ. ಸೊ ಆರ್ನ ನಂಬರ್ ಯಾನ್ ಇಡೆಗೆ ತಿರ್ತಡ್ ಇರೆಗ್ ಕೊರ್ಪೆ ಆರ್ ಆಕ್ಚುಲಿ ಎಂಕಾರ್ನ ಪರ್ಸನಲ್ ಬೇತನೆ ನಂಬರ್ ಇಜ್ಜಿ ಆ ಡಿಸೈನರ್ ನ ಬಟ್ ಯಾನ್ ಎಂಕಲ್ನ ಇಂಜಿನಿಯರ್ ನ ನಂಬರ್ ಯಾನ್ ಇರೆಗ್ ತಿರ್ತಡ್ ಪಾಡ್ವೆ. ಸೊ ಅರೆಗ್ ಇರ್ ಕಾಲ್ ಮಲ್ತಾಡ ಇರೆ ಡೆಫಿನೆಟ್ಲಿ ಆರೆ ಪೂರ ಬೇಲೆ ಮಲ್ತು ಕೊಡ್ಪೇರ್ ಗೊತ್ತಂಡೆ. ಸೊ ಬೊಕ್ಕ ನಿಕುಲ ಆಡ ಪನೊಲಿ ನಂಬರ್ ಎಂಕಲ್ ಹಿಡ್ದು ತಿಕ್ಕಿನ್ ಪಂದ್. ಓಕೆ, ಸೊ ನೆಕ್ಸ್ಟ್ ಕಮೆಂಟ್ ಮೋಲ್ ಲಾಸ್ಟ್ ಟೈಮ್ ಒಂಜಿ ಪದ್ಯ ಬಂದಿತ್ತಲು. ಅವು ಪದ್ಯ ಒಂದು ಕಟೀಲ್ ದೇವೇರ್ನ ಪ್ರಳಯ ಕಾಲದಲ್ಲಿ ಅವು ಸಾಂಗ್ ಬಂದಿತ್ತಲು. ಅವು ಆಕ್ಚುಲಿ ಸಾಂಗ್ ಪನ್ಪದಿನೇ ಯಾನ್ 3 ಪಂತೀನಿ ಮೂಲೆಗೆ ಯಾನ್ ಜಸ್ಟ್ ಮೂಲೆಗೆ ಯಾನ್ ಬುದ್ಧಿ ಕೊಡ್ತೀನಿ ಮಾತ್ರ. ಮೂಲ್ನ ಬಾಡ್ ಆಟೋಮೆಟಿಕ್ ಬತ್ತಿ ನಾವು ಓಂ ಬಂದೆ ಒಡ್ಡೆ ಮುಟ್ಟ ಪಡ ಒಂಜಿ ತಿಂಗೊಲ್ ಯಾನ್ ಒಂದೊಂಜಿ ಪದ್ಯ ಒಂಜಿ ತುಯ್ಯ ಯಾನ್ ಒಂಜಿ ಕೇಂದಿತ್ತ. ಸೊ ಎಂಕ್ ಯಾನ್ ಅವೇನ್ ಫಸ್ಟ್ ಟೈಮ್ ಅಂಚ ಕೇನಿನಿ ಆ ಸಾಂಗ್ ದಯಪಂಡ್ ನಮ್ಮ ಪುರಂದರದಾಸ್ ಏರ್ ಪಂತೇರ್ ಓಕೆ ಬಟ್ ಆರ್ ಪಂತಿನ ಒಂಜಿ ಸ್ಟೈಲೇ ಬೇತ ಒಂದು ಆಕ್ಚುಲಿ ಯಕ್ಷಗಾನ ಸ್ಟೈಲ್ ಒಂಜಿ ಭಾಗವತಿಗೆ ಸ್ಟೈಲ್ ಇಡ್ ಪಂತಿನ ಸಾಂಗ್ ಒಂದು. ಸೊ ಯಾನ್ ಮೂಲೆಗ್ ಆಕ್ಚುಲಿ ಮೂಲೆಗ್ ಮಸ್ತ್ ಟ್ಯಾಲೆಂಟ್ ಉಂಟು ಅಂಚಪ್ಪ ಮೂಲ ದಾಲ ಕಲ್ದು ಜೋಲು ಇತ್ತೆ ಸಿಂಗಿಂಗ್ ಆವಡ್ ಅವು ದಾಲ ಕಲ್ದು ಜೋಲು ಅಂದ್ರೆ ಮೂಲೆ ಟ್ಯಾಲೆಂಟ್ ಉಂಡ ಒಂಜಿ ಕಲ್ಪೋಡು ಪನ್ಪಿನ ಒಂಜಿ ಹೋಪ್ ಮೋಲ್ಡ ಉಂಡು. ಸೊ ಐಕ್ ಯಾನ್ ಮೋಲ್ಡ ಮೂಲೆಗ್ ಸಪೋರ್ಟ್ ಮಲ್ಪು ಇನ್ನಡ ಆಪುನ್ ಮಲ್ಪು ಒಂಜಿ ತಿಂಗೊಲ್ ದಿಂಚಿ ಆಪುಜಿ ಬಂದೆ ಕುಲ್ದಿತ್ತಿನ ಅಲ್ಮೂಲ್. ಸೊ ಬೊಕ್ಕ ಕಡೆಕ್ಲ ಮಲ್ತೋಲು ಅಂಡ್ ಅವು ಮಸ್ತ್ ಸಕ್ಸಸ್ ಆಂಡ್ ಮಸ್ತ್ ದಯಪಂಡ ಅವು 32,000 ಬಲ್ದನ್ ಪಂಡ ಅವುದಲ್ಲ ಕಮ್ಮಿ ಎತ್ 32,000 ಜನ ತೂತೇರ್ ಪಂಡ ಅವು ಫೇಲ್ಯೂರ್ ಅತ್ತೆ ಅವರೇಜ್ ಲ ಅವು ಎಕ್ಸಲೆಂಟ್ ಅವು. ಸೊ ಅವು ಎಕ್ಸಲೆಂಟ್ ಬಂದೆ ಪನ್ಪೇನಿ ಓಕೆನಾ. ಅಂಡ್ ಬೊಕ್ಕ ಬೈದಿನ ಒಂಜಿ ಕಮೆಂಟ್ ಲ ಅಂಚೆನೆ ಎಡೆಡ್ಡೆ ಕಮೆಂಟ್ ಕೊಡ್ತೇರ್ ಮಾತಿರ್ಲ ದಯಪಂಡ ಒಂಜಿ ಪೊಸಾತ್ ಶೈಲಿಡ್ ಒಂಜಿ ಟ್ರೈ ಮಲ್ಪುನನೆ ಆ ಒಂಜಿ ವೆರೈಟಿ ಟ್ರೈ ಮಲ್ಪುನನೆ ಮಸ್ತ್ ಡಿಫಿಕಲ್ಟ್. ಅಂಡ್ ಮೋಲ್ ಬೊಕ್ಕ ಮೂಲೆಗ್ ಸಿಂಗಿಂಗ್ ದಾತ್ ನಾಲೆಜ್ ಲ ಇಜ್ಜಿ ಬೇಸಿಕ್ ಲ ಗೊತ್ತಿಜ್ಜಿ ಅಂಡ್ ಮೂಲ ಅವೇನ್ ಪಂತಿನಿ ಯಾನ್ ಅಪ್ರಿಶಿಯೇಟ್ ಮಲ್ಪೆ ಮೂಲೆನ. ಸೊ ಏರ ಅಂಚ ಪಂತೇರ್ ದಾದ ಪಂಡ ನೀವು ಈ ತರ ಹೇಳೋದು ಬೇಡ ಬಾಯ್ ಮುಚ್ಚಿ ಪಂದ್ ಒಂದು ಏರ್ ಬಂತೀನಿ ಮಂಡ ಮಲ್ಲಿಕಾರ್ಜುನ್ ಪಂದ್ ಒಂದು 16 ದಿನದ ದುಂಬು ಕಮೆಂಟ್ ಬೈದೇನೆ. ಸೊ ಯಾನು ಯಾಪಲ ಮೂಲೆಗ್ ಈ ಪಂದಿನ ಸಾಂಗ್ ಎಡ್ಡೆ ಆತನ್ ಪಂದ್ ಯಾನ್ ಪನ್ಪಿನಿ ಏತ್ ಆಯ್ತ ಮಿತ್ ವ್ಯೂಸ್ ಏತ್ ಬರ್ಪುಂಡ ಅವೇನ್ ತೂದೆ ಯಾನ್ ಮೂಲೆ ಪನ್ಪಿನಿ ಸೂಪರ್ ಆತನ್ ಸಾಂಗ್ ಪಂದ್ ದಯಪಂಡ ಮೋಲ್ನ ವಾಯ್ಸ್ ಎಂಕ್ ಗೊತ್ತುಂಡು ಓಕೆನಾ. ಯಾನ್ ಎಂಕ್ ಬೊಕ್ಕ ಮೋಲ್ ದಾದ ಪಂಡಲ ಯಾನ್ ಸೂಪರ್ ಆತನ್ ಪಂದೇ ಪನ್ಪೆ ಅಂಡ್ ಅವು ನಿಜವಾದ್ಲ ಸೂಪರ್ ಆದಿಪ್ಪುನು ನಿಕುಲ್ ಮಾತಿರ್ಲ ತೂದೈಕ್ ಎಡ್ಡೆ ಕಮೆಂಟ್ ಕೊರಿಯಾಡ ಮಾತ್ರ. ಸೊ ಅಂಚ ತೂದು ಅವೇನ್ ಯಾನ್ ಕನ್ಸಿಡರ್ ಮಲ್ಪೆ ದಾದ ಪಂಡ ಸೂಪರ್ ಆತನ್ ಸಾಂಗ್ ಪಂದ್ ಮೇರೊಂಜಿ ಏರ ಮಿಡ್ಲಡ್ ಒಂಜಿ ಮೆಸೇಜ್ ಪಾಡ್ದೇರ್ ಇಂಚ. ಸೊ ಐಕ್ ಮೋಲ್ ರಿಪ್ಲೈ ಎಲ್ಲ ಅದನ್ನೇ ಕೊಡ್ತೋಲು ಕೇಳೋಕ್ ಆಗುದಿಲ್ಲ ಹೋಗಿ ನೀವು ಕೇಳ್ಬೇಡಿ ಕಿವಿ ಮುಚ್ಚಿ ಬಂದು. ಸೊ ಎನ್ನ ಪ್ರಕಾರ ಅವು ಎಡ್ಡೆ ಕಮೆಂಟ್. ಮತ್ತೆ ಕೆಲವರು ಹೇಳಿದ್ದಾರೆ ಕೆಲವರು ಪಂತೇರೆ ಶ್ರುತಿ ಮಿತ್ತು ಸೊ ಆಯ್ತ ಮಿತ್ ಎಂಕುಲ್ ನೆಕ್ಸ್ಟ್ ಟೈಮ್ ಇಂಚಿನ ಭಾಗವತಿಗೆ ಶೈಲಿಡ್ ಮಿನಿ ಒಂಜಿ ವೇಳೆ ನೆಕ್ಸ್ಟ್ ಎಂಕುಲ್ ಕೊಡೊಂಜಿ ಟ್ರೈ ಮಲ್ಪುನು ಪಂದಿತ್ತಂಡ ಡೆಫಿನೆಟ್ಲಿ ಆಯ್ತ ಪೂರ ಕರೆಕ್ಟ್ ತೂವಂದೆ ಎಂಕುಲ್ ಮಲ್ಪು.
ಆತ ಹ್ಮ್. ಸೊ ಇತ್ತೆ ನಮ್ಮ ಫೈನಲ್ ಇತ್ತೆ ಮೊನ್ನೆ ಅನ್ನ ಹಾಕಿದ್ದು. ಆ ಆ ಮೊರನಿ ಮೂಲು ರಕ್ಷಿತನ ಇಲ್ಲ ಪೋದು ನುಪ್ಪು ಬಾರ್ದು ಬತ್ತಲ್ ನಾಯಿಗ್ ಐಕ್ ಕೆಲವೇರ್ ಕೇಂಡೇರ ಆತು ನಾಯಿಲುಂಡು ಈತು ಚೂರು ನುಪ್ಪು ಬಾಡು ನಾ ಪಂದ್ ಆಂಡ ನಿಜವಾದ ಪನೋಡ ಅಂಡ ಆಲ್ ಆಕ್ಚುಲಿ ಒಂಜಿ 10 ದಿನ ಆಂಡದ ನಾಲ್ ಒಂಜಿ ಪಾತೆರ ಪಂತಿನ್ಲೆಜ್ಜೆನ್ ಕಲ್ಡ 10 ದಿನ ಆಲ ಊರುಡು ಇಜ್ಜೋಲ್ ಬೊಕ 10 ದಿನ ಬುರ್ದು ಕಾಲ್ ಮಾಡ್ ಇಜ್ಜಂಡ ಯಾಪಲ ಇಡೆಗ್ ಬರೋಂದಿತ್ತೋಲ್ ಬಯ್ಯ ಬಯ್ಯ ಗಿಡೆ ಬತ್ತದ ನುಪ್ಪು ಪಾಡ್ದು ಪೋಂದಿತ್ತೋಲ್ 10 ದಿನ ಸುದ್ದಿ ಇಜ್ಜಿ ಬತ್ತದ ಎಂಕಲ್ಡ ಪಾತೆರ್ದು ಪೋಂದಿತ್ತೋಲು ಸೊ 10 ದಿನ ಸುದ್ದಿ ಇಜ್ಜಿ ಕಾಲ್ ಮಲ್ತಿನ ಐಕ್ ಇಜ್ಜಿ ಬಾಂಬೆ ದಾನ್ನ ಪಂಡೋಲ್ ಬೊಕ್ಕ ಐಕ್ ಅಂಚ ಪಂದ್ ಮೂಲು ಪೋಯಿನಿ ಅವು ಆಕ್ಚುಲಿ ನಾಯಿಲ್ ನುಪ್ಪು ತಿನ್ಪುಜ ಐಕ್ಲೆಗ್ ಗಿಕ್ಕನ್ ಪೂರ ಪಾರ್ದ್ ಐಕ್ಲೆಗ್ ಇತ್ತೆ ಒಡೆ ಮುಟ್ಟ ಪಂಡ ನುಪ್ಪು ಪಂಡದಾದ ಅಂದೆ ಗೊತ್ತಿಪ್ಪದ ಐಕ್ಲೆ ನಾಯಿಲೆಗ್ ಸೊ ಎಂಕುಲ್ ಒಂಜಿ 2 ದಿನ ಕೊನೋದ್ ಪಾಡ್ಯ ಅವು ಅಂಚೆನೆ ಬುಡ್ಪುಂಡ್ ನಾಯಿಲು ಸೊ ಬೊಕ್ಕ ಎಂಕುಲ್ ಚೂರ್ ಪಾಡ ಶುರು ಮಲ್ತಿಂದ ದಾಯ್ ಪಂಡ ತುಲೆ ಎಂಕಲ್ನ ಪಿರವುಡು ಬನ ಉಂಡು ನಾಗಬನ ಪಿರವುಡ್ಲ ಉಂಡು ಎದುರುಡ್ಲ ನಾಗಬನ ಉಂಡು ಸೊ ನಮ್ಮ ನುಪ್ಪು ಅಂಚನೆ ಬುಡ್ಪದಿ ಕಕ್ಕೆಲು ಪೂರ ಕಕ್ಕೆಲು ಪೂರ ತಿನ್ಪ ಪೋದು ಒಲೋಲು ಕಕ್ಕೆದ ಪೂರ ಗೊತ್ತುನದು ಎಡೆಗ್ ಬಾಯ್ಡ್ದಿ ಒಂದು ಒಲೋಲ್ ಪೋದು ದೀದ್ ಬರ್ಪ ಪೂರ ಮಡೆ ಆಪುಂಡು ನಾಯಿಲ್ ತಿಂತಿನ ಕೊನೋದು ಪೂರ ನಾಗಬನ ಪೂರ ಬೋಂಡ ಪೂರ ಅಯ್ಯೋ ಪೂರ ಮಸ್ತ್ ಒಂಜಿ ದೋಷ ಮಸ್ತ್ ಅಂಚೆನೆ ಸೊ ಐಕ್ ಎಂಕುಲ್ ಏನ್ ಮಲ್ತಿನ್ ಬಣ್ಣ ಚೂರೆ ನುಪ್ಪು ಕೊನೋದು ಪಾಡೋದಿನ ಐಕುಲ್ ತಿನ್ಪಿನೆಜ್ಜಿ ನುಪ್ಪು ಕೊಜಾಪು ಸಾಂಬಾರ್ ಗಿಂಬಾರ್ ಪೂರ ಮುಟ್ಟುನೆಜ್ಜಿ ಐಕುಲ್ ಎಂಕಲ್ಲ ಸೊ ಬೊಕ್ಕ ಕೊಜಾಪುಲ ಚೂರು ಉಪ್ಪು ಪೂರ ಪಾಡೊಂದಿತ್ತ ಚುಚೂರು ಅವು ತಿನ್ನೊಂದಿತ್ತ ಐಕುಲ್ ಗೊತ್ತಾಂಡೆ ಸೊ ಅಂಚ ಚುಚೂರೆ ಪಾಡೊಂದಿತ್ತೀನಿ ಮಸ್ತ್ ಪಾಂಡ ಐಕುಲ್ ತಿನ್ನೊಂದಿತ್ತ ಬಟ್ ಅಕಲೆಗ್ ನಾನ್ ವೆಜ್ಜೇ ಇಷ್ಟ ವೆಜ್ ದಾಲ ಗೊತ್ತಿದೆ ಐಕ್ಲೆ ಪಾಪ ಸೊ ಇತ್ತ ಫೈನಲ್ ನಮ್ಮ ಇತ್ತ ಪೂರ ಒಂದು ದಾದ ಡಿಸ್ಕಸ್ ಮಲ್ಪರಿತ್ತಿನ ಪೂರ ಮುಗಿಂಡ್ ಸೊ ನೆಕ್ಸ್ಟ್ ಇತ್ತ ಫೈನಲ್ ಒಂಜಿ ರಿವೀಲ್ ಮಲ್ಪರೆಂಡು ದಾದ ಪಂಡ ವಿಶು ವೈಶುನ ವಿನೀಶೆ ಇಜ್ಜಿ ವಿನೀಶನ್ ಮುಲ್ಪ ಕಟ್ ಮಲ್ದ ಯಾನ್ ಇಜ್ಜಿಂಡ ವಿಶು ವಿನೀಶ್ ವೈಶು ಇತ್ತಂಡ ಐಟ್ ವಿನೀಶನ್ ಮಧ್ಯ ಗೆತ್ ಸೈಡ್ ದಿತ್ತ ಇತ್ತ ಇನ್ನಿ ವಿಷಯದ ಪಂಡ ವಿಶು ವೈಶುನ ಈ ಪನ್ ನಿಕ್ ಪೋಪುಂಡ ಯಾನಿ ಪನೋಡ ಮಾತ ಇನ್ವಿಟೇಷನ್ ಕಾರ್ಡ್ ಏನ ವಿಶು ವೈಶುನ ಹೋಯ್ತ ಇನ್ವಿಟೇಷನ್ ಕಾರ್ಡ್ ಮದಿಮೆದ ಇನ್ವಿಟೇಷನ್ ಕಾರ್ಡ್ ಬೊಕ ದಾದ ಮದಿಮೆದ ಅಯ್ಯೋ ಎಂಕ್ ನಾಚಿಗೆ ಆಪುಂಡು ಸೊ ಇನ್ವಿಟೇಷನ್ ಕಾರ್ಡ್ ನಮ್ಮ ರೆಡಿ ಆತಂಡ್ ಯಾನ್ ಅವೇನ್ ಇನ್ವಿಟೇಷನ್ ಕಾರ್ಡ್ ದ ಡಿಸೈನ್ ನಿಕಲೆಗೆ ಯಾನ್ ತೋಪಗನ ಬೋಡ ಚಂದ ಸೊ ಯಾನ್ ಇನ್ವಿಟೇಷನ್ ಆಕ್ಚುಲಿ ರೆಡಿ ಆತಂಡ್ ಯಾನ್ ಐತ ನಿಕಲಿಗ್ ವಿಷಯದಾದ ಪಂಡ ಅವೇನ್ ತೋಪವುಜಿ ದಯ ಪಂಡ ಎಂಕುಲು ದುಂಬೂರ್ದಿಂಚಿ ಬೈದಿನೆಂಚ ಪಂಡ ಒಂಜಿ ಎಡ್ಡೆ ನಮ್ಮ ದದಾಂಡ್ಲ ಒಂಜಿ ಎಡ್ಡೆ ಫಂಕ್ಷನ್ ದಾದೆತ್ತನಲ್ಲ ಫಸ್ಟಿಗ್ ನಮ್ಮ ಕುಲದೇವೇರು ಊರ್ದ ದೇವಸ್ಥಾನ ಜಾಗದ ದೈವೋಲು ಜಾಗದ ದೇವೇರು ಅಡ್ಡೆಗ್ ಫಸ್ಟಿಗ್ ಪೋದು ಅವ್ಲ್ ದೀದ್ ಅಲ್ಪ ಪೂಜೆ ಪೂರ ಆಯ್ ಬೊಕ್ಕನೆ ಕುಡೋರಿಯಾಗ್ ನಮ್ಮ ಇನ್ವೈಟ್ ಮಲ್ತೊಂದಿಪ್ಪುನು ಎಂಕುಲ್ ದುಂಬೂರ್ದಿಂಚಿನ ಸೊ ಅಂಚ ಎಂಕುಲ್ ಇನ್ವಿಟೇಷನ್ ಇತ್ತ ತೋಪವುಜ ನಿಕಲೆಗ್ ಓಕೆನಾ ಸೊ ಒಂಜಿ 2-3 ದಿನ ಬುಡ್ದು ಎಂಕುಲ್ ಪೂರ ಎಂಕಲ್ನ ದೇವಸ್ಥಾನ ಊರ್ದ ದೇವಸ್ಥಾನ ಪೂರ ಪೋದು ಅಲ್ಪ ಪೂರ ದೀದ್ ಪೂಜೆ ಆಯ್ ಬೊಕ್ಕ ನೆಕ್ಸ್ಟ್ ಡೇ ಬತ್ತದ ನಿಕಲೆಗೆ ಏನ್ ರಿವೀಲ್ ಮಾಡ್ತ ಆಯ್ತಾ ಇನ್ವಿಟೇಷನ್ ನನ್ನ ಎಂಕಲ್ನ ಮದ್ದಿಮೆದ ಪ್ರಿಪರೇಷನ್ ವಿಡಿಯೋ ಬರೋ ಒಂದು ನನ್ನ ಬಸಲೆ ಗಿಸಲೆ ಪೂರ ಗುಡಿಕಿ ಪಾಡೋಡ್ ನನ್ನ ಬಸಲೆ ನೀರ್ ಪಾಡ್ರೆಲ್ಲ ಪುಡ್ಸೋದಿಪ್ಪ ನನ್ನ ಒಂಜಿ ಸೀಸನ್ ಮದಿಮೆದ ನನ್ನ ಅದ್ ಈತ ದಿನ ಬಸಲೆ ಅವಳು ಮನೋಲಿ ಅವೇನ್ ಐಕ್ ಪೂರ ಚಪ್ಪರ ಕಟ್ಟುದು ಗುಂಡಿಗೆ ಎಪ್ಪುನು ನೀರ್ ಬುಡ್ಪಿನ್ ಪತ್ತುನು ಅವೇ ಅಂಡ್ ನನ್ನ ಅವು ನನ್ನ ಜೀವಡುಂಡ ಸೈದಿನ ಪತ್ತುವರೆಲ್ಲ ಪುಡ್ಸೋತಿದ್ದೆ ಸೊ ನನ್ನ ಮದುವೆ ಫುಲ್ ಪ್ರಿಪರೇಷನ್ ಸ್ಟಾರ್ಟ್ ಆವೋಡು ನನ್ನ ಹೇಳಿಕೆ ಆವೋಡು ಡ್ರೆಸ್ ಗೆಪ್ಪರೆ ಉಂಡು ಬಂಗಾರ ಗೆಪ್ಪರೆ ಉಂಡು ಪೂರ ಗೆಪ್ಪರೆಗುಂಡು ಆತಾ ಸೊ ಅಂಚೆನೆ ಸರಿ ಇನ್ವಿಟೇಷನ್ ಎಂಕುಲು 2 ದಿನ ಬುಡ್ದು ನೆಕ್ಸ್ಟ್ ವಿಡಿಯೋ ನಿಕಲೆ ಪನ್ಪೆ ಇನ್ವಿಟೇಷನ್ ಇರೆಗ್ ನಿಕಲೆ ತೋಪದ್ ಕೊರ್ಪೆ ಇನ್ವಿಟೇಷನ್ ದ ಡಿಸೈನ್ ಅಂಡ್ ಆಯ್ತ ಪೂರ ರಿವೀಲ್ ಮಲ್ಪುವ ಇನ್ವಿಟೇಷನ್ ದ ಸೊ ಅದ ಮುಟ ಎಂಕಲ್ನ ಚಾನೆಲ್ ನ ಕೀಪ್ ವಾಚಿಂಗ್ ಪನೊಂದು ಎಂಕುಲು ಈ ಲಾಗ್ ಎಂಡ್ ಮಲ್ತೊಂದುಲ್ಲ ಸೊ ಮಾತೆರ್ಲ ಹೈಯೆಸ್ಟ್ ಜನ ತೂಪಿನಕುಲು ಪ್ಲೀಸ್ ದಯದೀದ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ತೂದು ಅಟಿಗೆ ಬುಡೊಡ್ಚಿ ಸೊ ಶೇರ್ ಮಲ್ಪಲೆ ದಾಯ ಪಂಡ ನಿಕುಲಿಜಿಂದ ಮಾತ ಮಿಸ್ ಮಲ್ತೊಂಬಾರ್ ದಾಯ ಪಂಡ ಎಂಕುಲು ನನಡ್ ಬೊಕ್ಕ ಎಂಕುಲು ಒಂಜಿ ಪ್ಲಾನ್ ಮಲ್ದ ನನ್ನದಾದ ಪಂಡ ಆಕ್ಚುಲಿ ರಕ್ಷಿತಲ್ಲ ಏನಟ ಮಸ್ತ್ ಡಿಸ್ಕಸ್ ಮಲ್ಪುವೆರ್ ಎಂಕಲ್ಡ ನಮ್ಮ ಅಂಚ ಮಲ್ಪುಗ ಎಂಚ ಮಲ್ಪು ಪಂದ್ ಸೊ ನನಡ್ ಬೊಕ್ಕ ಎಂಕುಲು ಒಂಚೂರು ಚೇಂಜಸ್ ಗೆತೊನೊಂದುಲ್ಲ ದಾದ ಪಂಡ ನನ್ನ ಆಲ್ಮೋಸ್ಟ್ ಇಂಚ ಒಂಜಿ ರಿಯಾಲಿಟಿ ವಿಡಿಯೋಸ್ ಪೂರ ಎಂಕುಲು ಬುಡ್ದು
ರೀಲ್ ಆತಿನ ಒಂಜಿ ಕಾಮಿಡಿ ವಿಡಿಯೋಸ್ ಮಿತ್ ಡಿಪೆಂಡ್ ಆಕ ಪಂದೆ ಎಂಕುಲ್ ಪೂರ ಅಂಚೆ ಟ್ರೈ ಮಲ್ತೊಂದುಲ್ಲ. ಸೊ ನಿಕುಲ್ ಅವೆನ್ ಪೂರ ಮಿಸ್ ಮಲ್ತ ನೋಡ್ಚಿ. ಸೊ ಮೊರಂದ ವಿಡಿಯೋಸ್ ಇತ್ತೆ ಏತೋ ಜನ ಮಿಸ್ ಮಲ್ತೊಂದಿಪ್ಪಾರು. ಸೊ ಅವೆನ್ಲ ಪೂರ ತೂಲೆಬೋದು ಮಸ್ತ್ ಜನ ಸಪೋರ್ಟ್ ಮಲ್ಪ್ಲೆ ಅಂಚೆನೆ ತೂದು ಸಬ್ಸ್ಕ್ರೈಬ್ ಲ ಮಲ್ಪ್ಲೆ. ಸೊ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬೈ ಬೈ ಬಾಯ್ ಬಾಯ್. ಆಮೇಲೆ ರಾಮ್ ರಾಮ್.